ಹಾಯ್ ಹಲೋ ನಮಸ್ಕಾರ ನಿಖಿಲ್ ತುವಂದುಲ್ಲಾರು AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ್ ಅಚಲ್ ಉಬರಡ್ಕ ನಮ್ಮ ಗುರುಬಾಯಿ ಬುಕ ಶೆಣೈ ಮಾಮ್ ಬುಕ ನಮ್ಮ ಶಾಸ್ತ್ರಿ ಜಗತ್ ಶಾಸ್ತ್ರಿಲು ಬುಕ ಕುಳಂಜನ ನವೀನ್ ಕೃಷ್ಣ ಅಮೈ ಪಂಡದು ಮೆಗ್ಲು ಕುಂದಾದ್ರಿ ಬೋದಿತ್ತಾರೆ ನೀ ಬೊಲ್ಪ ಮೂಜಾರಕ್ಕೆ ಇಂಕ ಬಾರ ಆಯ್ಜಿ ನನ್ನ ವಾಯ್ಸ್ಗೆ ಏನೊಂದಿಪ್ಪು ಅಂತೆ ಡಿಫ್ರೆನ್ಸ್ ಶೀತ ಜ್ವರ ಪೂರ ಬರ್ತದೆ ದೊಂಡೆ ಬೆನೆ ಪೂರ ಆದು ವಾಯ್ಸ್ ಪೂರ ಓದಿತ್ತು ಆ್ಯಂಡ್ ಇಂಕ ಪೋಯ ರಾತಿಜಿ ಬಲ್ಬು ಕೂಡ ಕಾಲ್ ಮಲ್ತಿತ್ತೀರಿ ಬಲ್ಲೆಂದು ಬ್ಲಾಗ್ ಮಂತು ದೇಪುಂಡ ಆ್ಯಂಡ್ ಇಂಕ ಪೋಯ ರಾತಿಜಿ ಹುಷಾರಿದ್ದಾನಂತೆ ಜಸ್ಟ್ ಹುಷಾರೈನಾತೆ ಜಸ್ಟ್ ರಿಕವರಿ ಆವಂದುಲ್ಲೆ ಆತೆ ಸೊ ಕೂಡ ಜೋರಾಪನ ಬೊಡ್ಚಿ ನಾನು ಪೋದಿಜಾಂಡೆ ಅಕ್ಲಿ ಇನ್ನಿತ್ತೆ ಅಲ್ತು ಬುಲ್ಪು ಮುಜಾರಕ್ಕೆ ಪೋದು ಇತ್ತೆ ಒಂಜಿ ಪತ್ತರ ಅನಗ ಬರ್ಪೆ ಬಂತೇರಿ ತೂಕ ಆಕ್ಲೆ ನಂಜಿ ಮೀಟಾಕ ನಮ್ಮ ಶಾಂತಿನಗರ ಇಲ್ಲ ಕೈತಲೆ ಒಂದು ದೇವಸ್ಥಾನ ಉಂಡು ಅಡೆ ಪೋಯಿ ಅಲ್ಲಿ ಪೋದು ಮೀಟಾಕ ಆಕ್ಲೇನು ಮೀಟಾದು ಅಕಲ್ನ ಪಾತೆರ್ಗ ಅಕಲ್ಡ ಪಾತೆರ್ದು ಎಂಚ ಪೂರ ಆಂಡು ಏನಿತ್ತ ಟ್ರಿಪ್ ಎಂಚಾಂಡು ಪೂರ ಗೇನ್ಗ ಕಂತೆ ಕುಶಲ್ ಮಲ್ಬುಗ ಅಗ್ಲು ಬತ್ತೇರಿಗೆ ಶಾಂತಿನಗರಾಗ ಅಂಚ ಪೊಯ್ ಆಗ್ಲಿಗೆ AU ಕ್ರಿಯೇಷನ್ಸ್ ದಟ್ ಇಸ್ ಸ್ಟಿಕ್ಕರ್ ಬೋರ್ಡ್ಗೆ ಅಂಚ ಪತ್ತೊಂದೆ ಅಗ್ಲು ಶಾಂತಿನಗರ ಎತ್ತೀರಿಗೆ ಪೋಯಿ ಆಗ ಪೋದು ಪಾತೇರ್ಗ ಸ್ಟಿಕ್ಕರ್ ಬೋರ್ಡ್ ಬಂದಿರು AU ಕ್ರಿಯೇಷನ್ಸ್ದ ಸೊ ಸ್ಟಿಕ್ಕರ್ಲ ಪತ್ತೊಂದೆ ಪೋಯಿ ಜಾಸ್ತಿ ಸ್ಟಿಕ್ಕರ್ ಇಜ್ಜಿ ಖಾಲಿ ಆತಂಡು ನನ್ನ ಮನ್ಪಾವೆ ನಾನು ಡೈರೆಕ್ಟ್ ಅವಲೆ ತಿಕ್ಕುವೆ ಎದುರುಡು ಬೋಂದುಲ್ಲೇರಿ ಆಲ್ಟೋ 800 ದೇವಸ್ಥಾನ ಒಂಜಿರಟ್ಟು ಫೋಟೋಸ್ ದೆಪ್ಪರಿತ್ತಂಡೆ ಸೊ ಬೈದೇರು ಕಾರಣ ಶೆಣೈ ಮಾಮನ ಐಫೋನ್ ಉಂಡು ತೂವಲಿ ಗುರುಬಾಯ್ ನಮಸ್ಕಾರ ಶೆಣೈ ಮಾಮ್ ಕೈಗೊರ್ಲೆ ಮಾರೆ ನಮ್ಮ ನವೀನ್ ಅಣ್ಣೇರಿ ಉಲ್ಲೇರಿ ನಮಸ್ಕಾರ ಭಾರಿ ಅಪರೂಪದಾರ್ ತಿಕ್ಕೀರ್ ನಮ್ಮ ಒಟ್ಟಿಗೂ ನಮ್ಮ ಶೆಣೈ ಮಾಮ್ ಒರಾನಿದ ಟಿಕ್ಕನ್ ಇಡ್ ಬರ್ ರೈಸ್ ಉಂಡು ಓಕೆ ಆಯ್ತಾ ಕಮೆಂಟಿ ವಾಟ್ಸಪ್ ಪೂರ ಭಯಂಕರ ಬರ್ತದೆ ಬಾರಿ ಶೋಕ ಆತಂದು ಬರ ಬೊಕ್ಕ ಬತ್ತುಂಡು ಲಾಸ್ಟಿಗೆ ಎಂಚಾಂಡು ಮನದ ನಿಂಚಾಂಡು ವಾಪನ ಜನಿ ಮಾಸ್ಕ್ ನಮ್ಮ ನವೀನ್ ಅಣ್ಣೇರ್ ಮೋಟರ್ ಸೇಪಿಯನ್ ಸ್ಟಿಕ್ಕರ್ ಅಲ್ಲಿದ್ದ ಹಾಂ ಬೇರೆ ಸ್ಟಿಕ್ಕರ್ ಬೋರ್ಡ್ ಬಂದಿತ್ತೀರಿ ನವೀನಣ್ಣ ಅಂಚ ಸ್ಟಿಕ್ಕರ್ ಬರ್ತದೆ 1 2 3 ಇಜ್ಜಿ ಹೌದು ಆಯ್ತು ಅನ್ಪಂಡ ಸ್ಟಿಕ್ಕರ್ ಖಾಲಿ ಆತಿತ್ತು ಬುಕ್ಕ ಕಾಲೇಜಿಗೆ ಪೋಯರ್ ಆತಿಜಿ ಅಂಚ ಸ್ಟಿಕ್ಕರ್ ಐನೋ ಮುಲ್ತಿ ದೆಪ್ಪಲಿ AU ಕ್ರಿಯೇಷನ್ಸ್ ಸ್ಟಿಕ್ಕರ್ ಡೂ ಸಬ್ಸ್ಕ್ರೈಬ್ ಪಲ್ಲೆ ಡೂ ಸಬ್ಸ್ಕ್ರೈಬ್ ಮನಸ್ಸಾಂಡ ಮಲ್ಪಲೆ ಜಾಸ್ತಿ ತೆಲ್ಪ ವರ್ಚಿ ಮಾರೆ ನನಗೆ ವಾಯ್ಸ್ ಇಜ್ಜಿ ಗಾಳಿ ಮಾತ್ರ ಪೋಪುಂಡು ಸೌಂಡ್ ಬರ್ಪುಜಿ ಎಂಜಿನ ಎಂಜಿನ ಹೌದಾಯ್ತು ಸರ್ ಅವೆಂಚ ಯಾರನ್ನ ಇಂಕ ಪಗಾರ ನಾನು ಸ್ವರ ಪೋಂಡೆ ನಾನು ಒಮಿಕ್ರಾನ್ ಸ್ವರದಲ್ಲಿ ಉಮಿ ನೀರುಂಡ ಹೈ ಸ್ಪೀಡ್
ದೇವಸ್ಥಾನದ ಒಂಜಿ 2 ಫೋಟೋಸ್ ದೆಪ್ಪಿರೆತ್ತನು ಇಂಚ ಎಂಡ ಕ್ಯಾಮರಾ ಇಜ್ಜಿ. ಸೊ ಶೆಣೈ ಮಾಮನ ಐಫೋನ್ ಇತ್ತಂಡು. ನಿಖಿಲ್ ಆಯ್ತಾ ನಿಖಿಲ್ನ ಇನಿತ್ತದಲ್ಲ ಫೋಟೋಸ್ ವೀಡಿಯೋಸ್ ಇತ್ತನ ಕಡೆ ಪುಡ್ಲೆ ಯಾನ್ಲ ತೂಪೆ ನಮ್ಮ ವ್ಯೂವರ್ಸ್ ಎಲ್ಲ ತೂವಾಡು ಇನ್ನು ಮೇಗಲೆ ಒಂಚಿ ಪೈನ ಗುರು ಬೈ ಎಂಚಾಂಡು ಏನಿತ್ತ ಅಂದ ದಾಯ್ತಾ ಇನ್ನ ನಾನು ಹಂಚಿ ಬೈ ನಮ್ಮ ಶೆಣೈ ಮಾಮ್ ಹೈಪರ್ ಲ್ಯಾಬ್ಸ್ ಮಲ್ತು ವೀಡಿಯೋ ಮಲ್ತೊಂದುಲ್ಲೇರು ಆರೆ ನಮ್ಮ ಫಾಲೋ ಮಂತೊಂದು ಪೋಯಿ ಒಂಚಿನ ಕ್ಯಾಮರಾ ಒಂಚಿನ ದೆಪ್ಪನ ಪ್ಲಾನ್ ಉಂಡ ಬ್ರೌಷರ್ ದೆಪ್ಪನ ಪ್ಲಾನ್ ಉಂಡು ನಾನೆಲ್ಲ ಬೇತೆ ಗಾಡಿ PhD ಮಾಡ್ತೇವೆ ಅಂಚ PhD ಬಂಡ ಒಬ್ಬರು ಚಾನ್ ಪಾಡು ಬುಕ್ಕ ಕಮೆಂಟ್ ಬಾಕ್ಸ್ ಸಾಧಾರಣದ ಕಮೆಂಟ್ ಬರು ಬಾಯ್ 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 ಪಾಸಾಮ್ ಹೌ ಸರಿ ದಿಕ್ಕಗ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್ ಸೈತಿ ಎನ್ನ ಮೊಬೈಲ್ನ ಲೆನ್ಸ್ ಉರವಾಡಿ ಮರಲಿ ಅಬ್ಬೋ ಹೂವಿಯ ಘಾಟ್ ಉಂಡವು ಅಬ್ಬಾ ಅಯ್ನ ಬಾಯ್ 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 ഇനിയേ പാട്ടരജി ಆಗಲು போயரு நம்ம யான்ல இல்லாட ಬಿದಾಡಿಯೇ ನನ್ನ ನೆಕ್ಸ್ಟ್ ವಿಡಿಯೋ எடுத்துக்கங்க ಸಬ್ಸ್ಕ್ರೈಬ್ ಮನ್ಪನ್ನಾಗ್ಲೇ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಕಮೆಂಟ್ ಮನ್ಪ್ಲೇ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಬುಕ್ಕ ಅಂಚನೆ ಅಂಚಿ ಸೈಡ್ ಇಪ್ಪುನ ಬೆಲ್ ಬಟನ್ ಅದು ಒತ್ತಲೇ ಕುಂದಾದ್ರಿದ ಕೆಲವು ಫೂಟೇಜ್ ಉಂಡು ಅಕಲ್ದೆತ್ತಿನ ಇನ್ನು ತೂವೊಂದು ಬಲೆ ಅವು ತೂದಾಯ ಕೂಡಲೇ ಈ ವ್ಲಾಗ್ ಇಡೆಗೆ ಎಂಡ್ ಆಪಣು I got the cash in the bag, stadium packed. Born a rock star in this life, gon' live it up on the attack. Baby, I'm bad, I just wanna get caught up in this life. I'm crazy, I'm mad, doing no cap. Only God wants you, better go live it up. Cash in the bag, stadium packed. Baby, I'm bad, baby, I'm bad.